ನಮಸ್ತೆ ಮಾತೆರೆಗ್ಲ, good morning, welcome back to Vinu Shetty's Kitchen. ಇನಿ ಒಂಜಿ ಸ್ಪೆಷಲ್ ರೆಸಿಪಿ ತೋಜವೊಂದುಲ್ಲೆ ಯಾನ್. ಐಟ್ ಸ್ಪೆಷಲ್ ರೆಸಿಪಿಡ್ ದೋಸೆ ತೋಜವೊಂದುಲ್ಲೆ. ದೋಸೆಡ್ ಸ್ಪೆಷಲ್ ದೋಸೆ, ಸಕ್ಕರೆದ ದೋಸೆ. ತುಳುನಾಡ್ದ ರೆಸಿಪಿ ಉಂದು, ಸ್ಪೆಷಲ್ ಟ್ರೆಡಿಷನಲ್ ರೆಸಿಪಿ ಉಂದು. ಐಕ್ ಏನ ಪೂರ ಬೋಡು ಪಂದ್ ತೂಕ. ಇಂಗ್ರೀಡಿಯೆಂಟ್ಸ್ ಪನ್ಪೆ ಯಾನ್. ರಡ್ಡ್ ಲೋಟೆ ಅರಿ ದೆತೊಂದೆ ಯಾನ್. ಉಂದು ದೋಸಾ ರೈಸ್, ಓಲ ಆಪುಂಡು ದೋಸದ. ದೋಸದ ಅರಿ ಅಂಗಡಿಡ್ ಕಂತಿನ ಓಲ ಆಪುಂಡು ನಮ್ಮ. ಬೊಕ್ಕ ಬೆಲ್ಲ, ಅವು ಏತ್ ಸ್ವೀಟ್ ಬೋಡು ನಿಕಲೆಗ್ ಆತ ದೆತೊಂಡೆ. ಯಾನ್ ಒಂಜಿ ರಡ್ಡ್ ಮೂಜಿ ತುಂಡು ದೆತೊಂದೆ ಬೆಲ್ಲ. ಬೊಕ್ಕ ಅರ್ಧ ಗಡಿ ತಾರೈ ದೆತೊಂದೆ ಯಾನ್ ಪಿರೆದಿನ. ಬೊಕ್ಕ ರಡ್ಡ್ ತೆಕ್ಕರೆ, ಒಂದು ಮೀಡಿಯಂ ಸೈಜ್ದ. ರಡ್ಡ್ ಪಾವು ಅರಿಕ್ ರಡ್ಡ್ ದೆತೊಂದೆ, ರಡ್ಡ್ ಲೋಟೆ ಅರಿಕ್ ರಡ್ಡ್ ದೆತೊಂದೆ. ಬೊಕ್ಕ ರಡ್ಡ್ ಲೋಟೆ ಅರಿಕ್ ಉರ್ದ ಬೇಳೆ 3 ಚಮಚ, ಈ ಚಮಚೋಡು 3 ಚಮಚ. ಬೊಕ್ಕ ಈ ಚಮಚೋಡು, ಮಲ್ಲ ಚಮಚೋಡು 1 ಚಮಚ ಮೆಂತೆ. ಬೊಕ್ಕ 1 ಚಮಚ ಜೀರಿಗೆ. ಅರಿ ಎಂಚ ಮೆಜರ್ ಮಲ್ಪುನು ಪನ್ಪೆ ಯಾನ್, ಏತ್ ಪಾಡೋಡು, ಅರಿ ಮತ್ತೆ ಎಂಚ ಮೆಜರ್ ಮಲ್ತ್ ಪಾಡ್ನೊಂದು ಪನ್ಪೆ ಯಾನ್. ಅಂಚೆನೆ ಮೆಜರ್ ಮಲ್ತದ್ದು ಪಾಂಡ ಕರೆಕ್ಟ್ ಆದ್ ಬರ್ಪುಂಡು. ಒಂದು ಪಾವು ಪನ್ಪೇರು, ತುಳುನಾಡ್ದ ಪಾವು ಉಂದು. ಒಂಜಿ ಪಾವು ಪನ್ನಾಗ ಈತ್ ಮಲ್ಲ ಪಾವು ಇಜ್ಜಿಡ ನಿಕಲ್ಡ ಈತ್ ಮಲ್ಲ ಲೋಟದ ಅಂದಾಜಿ ದೀಂಡ ಆಂಡ್, ಈತ್ ಮಲ್ಲ ಗ್ಲಾಸ್ದ ಅಂದಾಜಿ ದೀಂಡ ಆಂಡ್. ಒಂದು ನಮ್ಮ ದುಂಬುದ ಟ್ರೆಡಿಷ್ನಲ್. ಉಂದೆನ್ನ ಅಮ್ಮ ಮಲ್ತೊಂದಿತ್ತಿನ, ಯಾನ್ ಅಂಚ ಫಾಲೋ ಮಲ್ತೊಂದುಲ್ಲೆ. ಅಮ್ಮ ಎಂಚ ಯೂಸ್ ಮಲ್ತೊಂದಿತ್ತೇರು, ಅವೇ ಎಂಕ್ ಇಷ್ಟ ಯೂಸ್ ಮಲ್ಪರೆ. ಪಾವು ಮತ, ದುಂಬುದ ಪಾವು, ಸೇರು ಮತ್ತ ಎಂಕಲೆಗ್ ಎಂಕ್ ಅವು ಇಷ್ಟ ಆಪುಂಡು. ರಡ್ಡ್ ಪಾವು ಪನ್ನಗ ತೋಜೆ, ಒಂಜಿ ಪಾವು ಪಾಡ್ ತೋಜೆ. ನಿಲ್ಕೆ ಪಾಡೋಡು, ದಿಂಜ ಫುಲ್ ಪಾಡೋಡು. ಒಂದೇ ಅಂತುಲೆ ಪನ್ ತೋಜವೆ ನಿಗಲೆಗ್. ಒಂಜಿ ಪಾವು ಫುಲ್ ಉಂಡು. ತೇಕೆ ಪಾವು, ತೇಕೆ ಪನ್ಪೇರು, ಫುಲ್ ಒಂಜಿ ಪಾವು ಪನ್ಪೇರು. ಅವೇನು ಇತ್ತು ಪಾಡ್ನಾಗ ಈ ತುಲೆ, ಒಂಜಿ ಲೋಟೆಡಿ ಈತ್ ಆಪುಂಡು. ಅಂಚ ನಿಗುಲು ಉಂದು ಯಾನ್ ಟ್ರೆಡಿಷನಲ್ ನಮ್ಮ ಒಂದು ತೋಜವರೆಗ್ ಒಂದು ಪಂದ್ ನಿಗಲೆಗ್. ಪಾವು ಯಾನ್ ಒಂದೇಟೆ ಪಾಡ್ನು, ಪಾವುಡೆ ಪಾಡ್ನು. ಅಮ್ಮ ಕೊರ್ತಿನ ಒಂದು ಎಂಕ್. ಉಂದು ಈ ಇಂಚ ರಡ್ಡ್ ಗ್ಲಾಸ್ ಆಪುಂಡು ಮೆಜರ್ ಮಲ್ಪನಾಗ. ಐಕ್ ಉರ್ದು ನೆಕ್ಕೆ ಈತ ಪಾಡೊನ್ಲಿ. ರಡ್ಡ್ ಪಾವು ಅರಿ ಪಾಂಡ ಐತ ಕಾಲ್ ಅಂಶ ಉರ್ದು ಪಾಡೋಡು. ಒಂಜಿ, ರಡ್ಡ್ ಒಂತೆ ಬೋರ್ಡ್ ಐಕ್. ಅಂಚ ಮೂಜಿ 3 ಚಮಚ. ಬೊಕ್ಕ ಅವೇ ಬೌಲ್ಗ್ ಒಂಜಿ ಒಂದೇ ಚಮಚೋಡು, ಮಲ್ಲ ಚಮಚ ಈತ ಆಪುಂಡು. ಮೆತ್ತೆ ಪಾಡೋಲಿ, ಅವು ಸ್ಮೂತ್ನೆಸ್ ಕೊರ್ಪುಂಡು. ಮೆಂತೆ, ಮೆತ್ತೆ ಪನ್ಪೇರು ತುಳುಟು, ಫೆನುಗ್ರಿಕ್ ಸೀಡ್ಸ್ ಪನ್ಪೇರು ಇಂಗ್ಲೀಷ್ಡ್. ಬೊಕ್ಕ ಉರ್ದು ಊರದ್ ದಾಲ್ ಪನ್ಪೇರು. ಒಂದು ಜೀರಿಗೆ. ಒಂದು ಇತ್ತೆ ಪಾಡ್ನ ಬೊಡ್ಚಿ, ಬೊಕ್ಕ ನಮ್ಮ ಕಡೆ ಒನಗ ಪಾಡ್ದ. ಉಂದೇನ್ ನಮ್ಮ ದೆಕ್ಕದು ಒಂಜಿ 3-4 ಗಂಟೆ ಒಂದೇ ನನೆ ದಿವೋಡು. ಬೊಕ್ಕ ವಾಶ್ ಮಲ್ತದು ಮಿಕ್ಸಿಗ್ ಕಡೆವರೆ ಪಾಡ್ಗ. ಯಾನಿತ್ತೆ ಆಲ್ರೆಡಿ ಕಡೆ ದೀತಿನ ಉಂಡು, ಅವೇನು ತೋಜವೆ. ಅವು ಬಂದ ಕಡೆದು ಅವೇನು ಪರ್ಮಂಟೇಷನ್ಗೆ ದಿವೋಡು ಪನ್ನಾಗ ಉರ್ಗರೆ ದಿವೋಡು. ಉರ್ಗರೆಗ್ ಇತ್ತೆ ನಮ್ಮ ಕಾಂಡೆ ಕಡೆ ಎಡ ಕಾಂಡೆ ಬಂಜಿಲ ಬಾ ಪುಳಿ ಪುಳಿ ಆಪುಂಡು. ಇತ್ತೆ ಯಾನೊಂದು ಕುಕ್ಕುಂಬರ್ ತುಲೆ, ಅವು ಬಂದ ಉರ್ಕುದಿನೆಕ್ ಕುಕ್ಕುಂಬರ್ನ ಇಂಚ ಕಟ್ ಮಲ್ತದು ಗ್ರೈಂಡ್ ಮಲ್ಪೆ ತೂಲೆ. ಒಂದೊಂಚೂರು ಫಸ್ಟ್ಗೆ ಗ್ರೈಂಡ್ ಆವಡ್. ಬೊಕ್ಕ ತಾರೆ ಬೆಲ್ಲ ಒಂಚೂರು ಒಂಜಿ ರಡ್ಡ್ ಸುತ್ತು ತಿರ್ಗಂಡೆ ಯಾವು. ಜಾಸ್ತಿ ತಿರ್ಗೊಂಡು ಬೊಡ್ಚಿ, ರಡ್ಡೇ ಸುತ್ತಿ ಅವು. ಅವು ತಾರಾಯ್ದ ರಡ್ಡ್ ಸುತ್ತುಡು ತಾರಾಯ್ದ ಪೇರ್ಲ ಬುಡ್ಪುಂಡು. ಅಪಗ ನಂಕ್ ಲಾಯ್ಕ್ ಆಪುಂಡು. ಬೊಕ್ಕ ತಾರಾಯಿ ಬೆಲ್ಲ ಪೂರ ಒಟ್ಟು ಪಾಡಿ ಕೂಡ್ಲೆ ಅವು ಪುಳಿ ಆಪುಂಡು. ಉರ್ಗರೆ ಯಾಪಲ ದಿವರೆ ಬಲ್ಲಿ. ಉಂದೇನು ಒಂದು ಇಮಿಡಿಯೇಟ್ ಮಲ್ತಂಡಲ ಚೂರು ಗಟ್ಟಿ ಆಪುಂಡು. ಅಂಚ ಅದೊಂದು ಚೂರು ಬಂದ ಉರ್ಗೋಡು. ಇತ್ತೆ ಯಾನ್ ಕಡೆದು ತೋಜವೆ. ಇತ್ತೆ ಮಿಕ್ಸಿಡ್ ಖಾಲಿ ಒಂದು ಕುಕ್ಕುಂಬರದ ಪೀಸ್ ಪಾಡೊಂದೆ, ಅಂತ ತೆಕ್ಕರೆದ ತುಂಡು ಪಾಡೊಂದೆ. ಉಂದೆ ರಡ್ಡ್ ಸುತ್ತು ತಿರ್ಗವಡು. ಉಂದೆತ ನೀರೇ ಬುಡ್ಪುಂಡು. ಅಂಚ ಅದು ಬಂದ ಕಡೆ ಒನಗ ನಿಕುಲು ನೀರು ಕಮ್ಮಿ ಪಾಡೊಲಿ. ಚೂರು ಒಂಜಿ ಕಾಲ್ ಲೋಟೆದಾತ್ ಮಿಕ್ಸಿ ದೆಕ್ಕದು ಆ ನೀರನ್ನು ಪಾಡ್ಲಿ. ದೇಪನ್ನ ಮಿಕ್ಸಿಡ್ ಬಂದ ಪತ್ತು ದುಪ್ಪುಂಡು, ಅವು ಬೊಕ ವೇಸ್ಟ್ ಅವರೆ ಬಲ್ಲಿ. ಅಂಚ ಅದು ಐತ ನೀರು ಚೂರು ಪಾಡೊನ್ಲೆ. ರಾತ್ರಿ ದಪ್ಪನೆ ದೀಲೆ ಬಂದ. ಕಾಂಡೆ ಕುಕ್ಕುಂಬರ್ ಕಡೆದು ಪಾಡ್ನಾಗ ಒಂದು ನೀರು ಆಪುಂಡು. ಉಂದೆಕ್ ನೀರು ಬೊಡ್ಚಿ. ಬೊಕ ಕಾಂಡೆ ಒಂಜಿ ಒಂಜಿ ಮಿನಿಟ್ ಆಪುಂಡು. ತುಲೆ, ಇತ್ತೆ ನೀರು ನೀರು ಆತುಂಡು, ನೀರು ನೀರು ಆತುಂಡು. ಯಾನ್ ಅರ್ಧ ಗಡಿದೆ ತೊಂದೆ. ತಾರೈ ಲಾಯ್ಕ್ ಆಪುಂಡು. ಬೊಕ್ಕ ನಿಕಲೆಗ್ ತಾರೈ ಒಂತೆ ಹೆಚ್ಚಾಪುಂಡು ಕಟ್ಟು ಕಂಚಿ ಉಂಡು ಪಂದಾಂಡ ಕಮ್ಮಿ ದೆತ್ತೊಂಡೆ ಕಂಚೂಜಿ ಉಂದು ತಾರೈ ಹೆಚ್ಚ ಪಂಡ ಕಂಚೂಜಿ ನಾನ್ ಸ್ಟಿಕ್ ಎಲ್ಲ ಮಲ್ಪೊಲಿ ಯಾನ್ ನಮ್ಮ ಓಲ್ಡ್ ಸ್ಟೈಲ್ದ ದುಂಬುದ ಕಾವಲಿ ಉಂಡತ ಐಟೆ ಮಲ್ಪುನು ಉಂದುಲ ಈತೆ ತಾರೈ ಸಣ್ಣ ಅವಡು ಬೊಕ ಹೆಚ್ಚ ಉಂದಾಂಡ ಅವು ತಾರೈ ಸಣ್ಣ ಆಂಡ ಚುಚೂರು ತಿನ್ನಾಗ ನಂಗೆ ತಾರೈದ ಫೀಲ್ ಆವಡು ತಾರೈ ಬಾಯಿ ತಿಕ್ಕೋಡು ಬೊಕ ಜೀರಿಗೆ ಅಲ್ಲ ಒಂಜಿ ಚಮಚ ಪತ್ತೊಂದೆ ಯಾನ್ ಯಾವು ಈತೆ ಯಾವು ಬೊಕ ಅವು ಬೆಲ್ಲ ತುಂಡು ಪತ್ತೊಂದೆ ಯಾನ್ ಒಂದೆಂಚು ಪೊಡಿ ಮಲ್ತು ಪಾಡ್ಲೆ ಇಜಡಿ ಯಾನ್ ಇಂಚೆನೆ ಪಾಡುವೆ ಕ್ರಷ್ ಆಪುಂಡು ಸ್ವೀಟ್ ಎಡ್ಡೆ ಮೀಡಿಯಂ ಚಪ್ಪೆ ಬೋಡು ತಿನ್ನಗಲು ಹದ ಬೆಲ್ಲ ಪಾಡೋನು ಎಂಕುಲು ಮೀಡಿಯಂ ಚಪ್ಪೆ ತಿನ್ಪಿನಿ ಎಂಕನೆ ಮಸ್ತ್ ದೀಪೆಲ್ಲ ಆಪುಜಿ ಕಾಂಡೆ ಕಾಂಡೆ ಬೊಕ ಮಸ್ತ್ ಸ್ವೀಟ್ಲ ಬೆಲ್ಲ ಎಲ್ಲ ಎಡ್ಡೆ ಆಪುಜಿ ಅಂಚಾದ್ ಯಾನ್ ಮೀಡಿಯಂ ಪಾಡೋಮಿ ಇತ್ತೆ ಒಂಜಿ ಒಂಚಿ ಒಂಚೂರು ಕ್ರಷ್ ಮಲ್ತೊಂಬೆ ಯಾನ್ ಈತೆ ಯವು ತೊಲೆ ಒಂದು ಎಂಚ ಲಾಯ್ಕ ಆತಂದು ದಪ್ಪ ನೀರು ಪಾಡ್ರೆ ಬಲ್ಲಿ ನೀರು ಪಾಂಡ ಅವು ಬಂದಲ್ಲ ನೀರು ನೀರಾದ ದೋಸೆ ಲಾಯ್ಕ್ ಬರ್ಪುಜಿ ಸ್ಮೂತ್ ಬರ್ಪುಜಿ ದೋಸೆ ಇತ್ತೆ ಐಕ್ ಆ್ಯಡ್ ಮಲ್ಪುವೆ ಕೋಡೆ ಉರ್ಗರ ದೀತಿನ ಪಂಡ್ ಕಡೆ ಬೈಯಾಡಿ ಕಡೆ ದೀತಿನ ಬಂದ ಐಕ್ ಸಾಲ್ಟ್ ಮಾತ್ರ ಏನು ಅಪಗನೆ ಪಾಡೊಮ್ಮಿನಿ ಯಾನ್ ಬೈಯಾಡಿ ಪಾಡು ಚೌಚೂರು ಪುಳಿ ಬರ್ಪುಂಡು ಪಂದು ಅಂಚ ಏನು ನೋಡಿ ಅಂಚಾದ್ ಯಾನ್ ಅಪಗ ಅಪಗನೆ ದೋಸೆ ಬಂದ ಉರ್ಗರ ದೀದ್ ಕಾಂಡೆ ಪಾಡ್ನಿ ಯಾನ್ ಇಂಚ ಸಮ ಬೀಟ್ ಮಲ್ಪೊಡು ಸಮ ಇಂಚ ಸೌಂಡ್ ತಿರ್ಗೋಡು ಕೋಡೆಯನ್ನು ಬೈಯಾಡೋರ ತಿರ್ಗದೀತೆ ಆಂಡಲ ಚೂರು ತಿರ್ಗಂಡ ಎಡ್ಡೆ ಕಾಂಡೆ ಅವು ಅಡಿಟ್ ಪೂರ ಅರಿತದಲ್ಲ ಒರಿ ಹಿತ್ತಂಡ ಅರಿ ಅರಿ ಅಂಚ ಮಿತ್ತು ಉರ್ದು ಮಿತ್ತು ಉಂತುಂಡು ಅಂಚ ಅವು ಇಂಚ ಸಮ ಬೀಟ್ ಮಲ್ತಂಡ ಎಡ್ಡೆ ಬೊಕ ಈ ಮಿಕ್ಸಿಡ್ ಕಡೆ ದೀತಿನ ಒಂದೇನು ಯಾನಿಕ್ ಪಾಡುವೆ ಟ್ರಾನ್ಸ್ಫರ್ ಮಲ್ಪುವೆ ಬೊಕ ಒಂದು ಮಿಕ್ಸಿನ ಚೂರು ನೀರು ಪಾಡ್ದು ಆ ನೀರನ್ನ ಐಕ್ ಪಾಡು ಇತ್ತೆ ಒಂದೇನು ಸಮ ಇಂಚ ಕಲತೊಂಗ ತೂಲೆ ಇಂಚ ಬರ್ಪುಂಡು ಬೊಕ ಅಪಗ ಅಪನೆ ಕಡಿದು ಮಲ್ತಂಡ ಗಟ್ಟಿ ಆಪುಂಡು ಅಂಚ ಅದು ನಮ ಇಂಚ ಉರ್ಗದೆ ಮಲ್ಪೊಡು ಬಂದನು ಉರ್ಗರೆ ದೀದ್ ಮಲ್ತಂಡ ಸ್ಮೂತ್ ಬರ್ಪುಂಡು ಸ್ಪಾಂಜ್ ಲೆಕ್ಕ ಬೊಕ ಮೈದಾ ಹಿಟ್ಟು ಪೂರ ಪಾಡುವೆರ್ ಕೆಲವೆರ್ ಅವು ಬೊಡ್ಚಿ ನಮ್ಮ ಅರಿತಾನೆ ಉರ್ದುದಾನೆ ನ್ಯಾಚುರಲ್ ಆದಿತ್ತಿನ ಪನ ಈ ಫ್ಲೋರ್ದ ಮತ್ತ ಮೈದಾ ಮತ್ತ ಆತ ಎಡ್ಡೆ ಇತ್ತು ಅಂಚ ಉರ್ದು ಮೆಂತೆ ಒಂದು ಬಾಡಿಗೆ ತಂಪು ಕೊರ್ಪುಂಡು ಅಂಕ್ ಬೊಕ ಖಾಲಿ ಅರಿತಾನೆ ಅಪಲ ಮಲ್ತ್ ತಿನ್ಪಿನಿಕ್ ಇಂಚಿನ ದೋಸೆ ಮಲ್ತ್ ತಿಂಡ ತಂಪು ಆಪುಂಡು ಇತ್ತೆ ಯಾನ್ ಕಾವಲಿ ದೀತೆ ಬೆಚ್ಚವರೆಗ್ ಕಾವಲಿಲ ಒಂದು ದುಂಬುದ ನಮ್ಮ ಅಮ್ಮನಗುಲು ಯೂಸ್ ಮಲ್ತೊಂದಿತ್ತಿನ ಅಂಚಿನ ದುಂಬುದ ಸ್ಟೈಲ್ ದಾನೆ ಒಂದು ಆಯಂತ ಪತ ಕಾವಲಿ ಪನ್ಪೇರ್ ನೆಕ್ ಕರ್ಬದ ಕಾವಲಿ ಪನ್ಪೇರ್ ಅಂಚಾದ್ ಯಾನ್ ಉಂದೆನೆ ಯೂಸ್ ಮಲ್ತೊಂದು ಉಲ್ಲೆ ಕಾಸ್ಟ್ ಐನ್ ಪನ್ಪೇರ್ ನೆಕ್ ಅವೇ ಯೂಸ್ ಮಲ್ತೊಂದು ಉಲ್ಲೆ ಯಾನ್ ನಾನ್ ಸ್ಟಿಕ್ ಲ ಮಲ್ಪೊಲಿ ನಾನ್ ಸ್ಟಿಕ್ ಯಾನ್ ಆತ್ ಐಕ್ ಎಂಕ್ ಆತ್ ಇಷ್ಟ ಆಪುಜಿ ನಾನ್ ಸ್ಟಿಕ್ ಸ್ಟಿಕ್ ಒಂದು ಮಲ್ತದು ಕಂತದು ಅರ್ಧ ನೀರುಳ್ಳಿ ಭಾಗ ಮಲ್ತದು ಎಡ್ಮೆದೆಣ್ಣೆ ಪಾಡ್ದು ಯಾನ್ ಎಡ್ಮೆದೆಣ್ಣೆ ಯೂಸ್ ಮಲ್ಪುನು ತಾರೆದೆಣ್ಣೆ ಇಡುವಾಗ ಲಕ್ಕುಜಿ ಕಾವಲಿಲ ಹಾಳಾಪುನು నేను ಮೇಂಟೈನ್ ಮಲ್ತಂಡ ಮಾತ್ರ ಒಂದು ಕಾವಲಿನ ಮಸ್ತ್ ಮಸ್ತ್ ಟೈಮ್ ಮುಟ್ಟ ಬರ್ಪುಡು ಒಂದೆನ್ನ ಅಮ್ಮ ಕೊಡ್ತೀನ ಒಂದು 10 ವರ್ಷದ ಕಾವಲಿ 10 ವರ್ಷ ನೋಡಿ ಕಾವಲಿಗೆ ಸಮ ಕಾಯಾಡು ಇತ್ತೆ ಐಕ್ ದೋಸೆ ಒಂತೆ ಲೋ ಫ್ಲೇಮ್ ಇಪ್ಪಾಡು ಫಾಸ್ಟ್ ಫ್ಲೇಮ್ ದಿವಡ್ಚಿ ಒಂಚೂರು ಕಾಯರೆ ಬೊಕ ಬೋಡಾಂಡ ಹೈ ಫ್ಲೇಮ್ ಮಲ್ಪಲೆ ಇಂಚ ಮೈತ್ದ್ ಬಂದಾಣ್ ಉಂದು ಬಂದ ದಪ್ಪ ಇಜ್ಜಿ ಮಸ್ತ್ ಅಂಚ ಅದು ಈತೆ ಈತೆ ಒಂದು ಇಂಚ ಮಲ್ತೊಂಡ ಮಸ್ತ್ ತೆಳು ಮಲ್ಪೊಡ್ಚಿ ಕ್ರಿಸ್ಪಿ ಬೋಡು ಅಂಚ ಬಂದು ಇತ್ತೆ ಹೈ ಮಲ್ಪುವೆ ಒಂಚೂರು ಫ್ಲೇಮ್ ಹೈ ಮಲ್ತು ಇತ್ತೆ ಅಮ್ಮ ಮುಚ್ಚಿದೀಕ ಇತ್ತೆ ಮುಚ್ಚಿದೀಂಡ ಒಂದು ಮಿತ್ತದ ಸ್ಟೀಮ್ ಲಾಯ್ಕೆ ಪೋದು ಲಾಯ್ಕ್ ಬೇಪುಂಡು ತೂಕೈಸೆ ನಮ್ಮ ಎಂಚ ಆತುಂಡು ಕಾಯೊಂದುಂಡ ಪಂದ್ ಎಡ್ಡೆ ಕಾಯೊಂದುಂಡು ತೂಲೆ ಸ್ಪಾಂಜಿ ಲೆಕ್ಕ ಉಂಡು ಕಣ್ಣು ಕಣ್ಣುಲ ಬೈದುಂಡು ಬೊಕ್ಕ ಮೆದುಲ ಆಪುಂಡು ಸಾಫ್ಟ್ ಆಪುಂಡು ಉಂದು ಚೂರ್ಲ ನಿಕಲೆಗ್ ಗೊತ್ತಾಪುಜಿ ಒಂದು ಕುಕ್ಕುಂಬರ್ ದೋಸೆ ಪಂದ್ ನಂಗೆ ಸ್ಮೆಲ್ ಗೊತ್ತಾಪುಂಡು ಬೊಕ್ಕ ತುಪ್ಪ ಪಾಡುವೆ ನೆಕ್ಕಡ ತುಪ್ಪ ತೋಜಾವ್ರೆ ಇಂಕ್ ಮದೆತ್ಪೋಂಡು ಇಂಚ ಒಂತೆ ತುಪ್ಪ ಪಾಡೊನ್ಲೆ ಡೈಲಿ ಒಂಜಿ ರಡ್ಡ್ ಚಮಚ ತುಪ್ಪ ತಿಂಡ ಎಡ್ಡೆ ಅವು ಬೊಕ ಐಟೆ ನೀರು ಹಾಪುಂಡು ಇಂಚ ಮಿತ್ತಿಗೆ ಪಾಡೊನ್ಲೆ ತುಪ್ಪ ತುಲೆ ಏತ್ ಶೋಕ್ ಆದ್ ಸ್ಪಾಂಜಿ ಆದ್ ಬೈದಂಡು ಐಕೆ ಉರ್ಗರೆ ದಿವೋಡು ಇಜಿಡ ಒಂದು ಇಂಚ ತುಲೆ ಶೋಕ್ ಲಕ್ಕರೆ ಇರ್ಪುಂಡು ನಮ್ಮ ಕಾವಲಿ ಎಡ್ಡೆ ಇತ್ತಂಡ ಕಾವಲಿ ಮೇಂಟೈನ್ ಮಲ್ತುಂಡ ಶೋಕ್ ಆಪುಂಡು ಇತ್ತೆ ಬ್ರೌನ್ ಆದ್ ಗೋಲ್ಡನ್ ಕಲರ್ ಬೈದಂಡು ಏತ್ ಶೋಕ್ ಆತುಂಡು ತುಲೆ ಸ್ಪಾಂಜಿ ಆಪುಂಡು ಬೊಕ ನಂಗೆ ಕಾಂಡ ಇಂಚಿನ ಕುಕುಂಬರ್ ಪಾಡ್ದಿನ ದೋಸೆ ತಿಂಡ್ರೆಗ್ಲ ಲಾಯ್ಕ್ ಆಪುಂಡು ಬೊಕ ಹೆಲ್ದಿ ಹೆಲ್ದಿ ಫೀಲ್ ಆಪುಂಡು ನಮ್ಮ ಫುಲ್ ಡೇ ಫ್ರೆಶ್ ಇಪ್ಪುಂಡು ಕಾಂಡೆ ಲಾಯ್ಕ್ ಮಲ್ತದು ಹೆಲ್ದಿ ದೋಸಾನೆ ತಿನ್ಲೆ ಸೌತ್ ಇಂಡಿಯನ್ ದೋಸೆ ಐಟು ಬಾರಿ ತಾಕತ್ ಉಂಡು ಸೌತ್ ಇಂಡಿಯನ್ ಫುಡ್ಡೇ ಎಡ್ಡೆ ನಮ್ಮ ದಕ್ಷಿಣ ಕನ್ನಡಡು ತುಳುನಾಡು ದುಂಬು ಏನ ಮಲ್ತೊಂದಿತ್ತೇರು ಆ ಫುಡ್ಡೇ ಎಡ್ಡೆ ಹೆಲ್ತ್ಗ್. ಐಟ್ ಇಮ್ಯುನಿಟಿ ಬೂಸ್ಟ್ ಆಪಿನಂಚಿನ ಪೂರಲ ನಮ್ಮ ಫುಡ್ಡುಡೇ ಉಂಡು. ಐಕೆ ದುಂಬುದ ಕಾಲದಗುಲು ಏನ ತಿನ್ನೊಂದಿತ್ತೇರು, ಅಕಲ್ನ ಆರೋಗ್ಯಲ ಲಾಯ್ಕ್ ಇತ್ತಂಡು. ಅಕಲಿಗೆ ಶುಗರ್ ಇತ್ತುಜಿ, ಬಿಪಿ ಇತ್ತುಜಿ, ಓ ಕಾಯಿಲೆಲ ಇತ್ತುಜಿ. ಅಗುಲು ಆಕ್ಟಿವ್ ಆಕ್ಟಿವ್ ಆದ್ ಆಯುಷ್ಯಲ ಜಾಸ್ತಿ. ದೇಪನ್ನ ಫುಡ್ಡುಡೆ ಮಾತ ಇಪ್ಪುನೆ. ಫುಡ್ ಫುಡ್ ನಮ್ಮ ಎಡ್ಡೆ ಇತ್ತಂಡ, ಕಾಣದ ಬ್ರೇಕ್ಫಾಸ್ಟ್ ಹೆಲ್ದಿ ಇತ್ತಂಡ, ಇಡೀ ದಿನ ನಮ್ಮ ಎಡ್ಡೆ ಉಪ್ಪುಂಡು. ಯಾಪಲ ಬ್ರೇಕ್ಫಾಸ್ಟ್ ಸ್ಕಿಪ್ ಮಲ್ಪೊಡ್ಚಿ. ನಮ್ಮ ಬ್ರೇಕ್ಫಾಸ್ಟ್ ಯಾಪಲ ಹೆಲ್ದಿ ಮಲ್ಪುಗ. ತುಲಿ ದೋಸೆ ಎಡ್ಡೆ ಕಾಯ್ದುಂಡು. ತುಲಿ ಏತ್ ಲಾಯ್ಕ್ ಬೈದುಂಡು ದೋಸೆ, ಎಂಚ ಆತುಂಡು ಸ್ಪಾಂಜ್. ಇಂಚಿನ ದೋಸೆ ನಮಕ್ ಹೋಟೆಲ್ಲ ತಿಕ್ಕಂದು. ಅಂಚಾದ್ ಇಲ್ಲಡೆ ಇಂಚ ಫ್ರೆಶ್ ಆದ್ ಒಂತೆ ಮಲ್ತ್ ತಿಂಡ ನಮಕ್ ಜಾಸ್ತಿ ಟೈಮ್ಲ ಬೊಡ್ಚಿ, ಬೇಗ ಆಪುಂಡು. ಒಂದು ಕಾಣೆ ನಮ್ಮ ಬೇಗ ಬ್ರೇಕ್ ಒಂದು ಕಡೆ ದೀದ್ ಉರ್ಗುಂಡ ನಮ್ಮ ಬ್ರೇಕ್ಫಾಸ್ಟ್ ಬ್ರಷ್ ಮಲ್ತದ ಬನ್ನಾಗ, ಮೀದು ಪೂರ ಬನ್ನಾಗ ಒಂದು ರೆಡಿ ಆದಿಪ್ಪುಂಡು. ಅಪಗ ಐಕ್ ನಮ್ಮ ಕಡೆದು ಪಂಡಾಂಡ್. Thank you.